ಹಾಯ್ ಮತ್ತೆರಿಕ್ಲಾ ಹಾಯ್ ಪಂದ್ ಇನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಒಂಚಿ ಲೈಕ್ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಮರಿಯಲೊಡು ಮಸ್ತಾದ್ ತಿಕ್ಕುನಂಚಿತ್ತಿನ ಪೆಲತರಿ ಬೋಲೆ ಪನ್ಪತೆ ನಮ, ಐತ ವಡೆ ಮಲ್ತೊಂದುಲ್ಲೆ ಯಾನ್. ದುಂಬುಲ ಒಂಜಿ ರೆಸಿಪಿ ನೆತ್ತ ಶೇರ್ ಮಲ್ತೆ ಯಾನ್. ಉಂದೊಂತೆ ಡಿಫ್ರೆಂಟ್ ಆದ್ ಯಾನ್ ಇನಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ, ಆಯಿನತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಬೊಕ್ಕ ವಿಡಿಯೋನು ಬೋಲೆದ ಪೆಲತರಿತ ವಡೆತ ರೆಸಿಪಿ ನಿಕುಲ್ಲ ಟ್ರೈ ಮಲ್ತುಲೆ, ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಪನ್ಲೆ. ಮಸ್ತ್ ಲಾಯ್ಕ್ ಆಪುಂಡು. ಇತ್ತೆ ಮರಿಯಲೊಗು ಮುಲ್ಪ ತೂಂಡಲ ಪೆಲಕಾಯಿ ಪರ್ಂದೊಂದು ಇಪ್ಪುಂಡು, ಬೋಲೆ ಇಪ್ಪುಂಡು. ಕೆಲವೆರ್ ಬೋಲೆ ದುಡ್ಡು ಕೊರ್ದುಲ ಕನ್ಪೆರ್, ಆತ್ಲ ಇಷ್ಟ ಇಪ್ಪುಂಡು ಕೆಲವರೆಗ್. ಅಂಚ ಯಾನ್ಲ ಒಂತೆ ಸ್ಟಾಕ್ ಮಲ್ತ್ ದೀದಿತ್ತೆ ಬೋಲೆ. ಇನಿ ಒಂತೆ ವಡ ಮಲ್ಪುಗ ಪಂದ್ ಐತ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಅವು ವಡ. ನಿಕುಲು ಖಂಡಿತ ಟ್ರೈ ಮಲ್ತುದು ತೂಲೆ ಅವೇನ್. ಇನಿ ಯಾನ್ ಬೋಲೆದ ಪೆಲತರಿತ ವಡ ಎಂಚ ಮಲ್ಪುನು ಪಂದ್ ನಿಕಲೆಡ ಶೇರ್ ಮಲ್ಪೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಫಸ್ಟ್ ಒಂಜಿ 10 ಬೋಲೆನ್ ಲಾಯ್ಕ್ ಮಲ್ತ್ ಲುಂಬುದು ಕುಕ್ಕರ್ ಪಾಡ್ದೆ. ಅಂಚನೆ ರಡ್ಡ್ ಬಟಾಟೆ ಲಗೆತೊಂದೇನ್. ಉಂದೆನ್ ಒಂಜಿ 5 ಸಿಟಿ ಕೊರೊಡಾಪುಂಡು, 5 ಸಿಟಿ ಪಾಡೊಡಾಪುಂಡು, ಅದಗ ಲಾಯ್ಕ್ ಬೇಯ್ಪುಂಡು. ನೀರು ಮೈತುದು ಕುಕ್ಕರ್ ಲಿಡ್ ಮುಚ್ಚಿದ್ ಬೇಯರ ದೀಪೇನ್. ಗ್ಯಾಸ್ ಆನ್ ಮಲ್ತೆ. 5 ಸಿಟಿ ಆವಡ್, ಸಿಟಿ ಆದ್ ಬೊಕ್ಕ ಚಪ್ಪೆ ಬೊಕ್ಕ ಯಾನ್ ಉಂದೆನ್ ಬಾಯಿಗೆಪ್ಪುವೆ. ಚಪ್ಪೆ ಒಂದು ಬೈದುಂಡು, ಬೇಯ್ದುಂಡು ಲಾಯ್ಕ್ಡ್. ಬಟಾಟೆಲ ಬೇಯ್ತುಂಡು, ಬೋಲೆಲ ಬೇಯ್ತುಂಡು. ಇತ್ತೆ ಬೋಲೆದ ಚೂಲಿ ಪೂರ ಗೆತ್ತು ಸಪರೇಟ್ ಮಲ್ತ್ ದೀಯೆನ್. ಚೆನ್ನ ಬಟಾಟೆದ ಚೂಲಿ ಗೆತ್ತುದ್ಲ ದೀಯೆ. ಫಸ್ಟ್ ಡೇನ್ ಬೋಲೆನ್ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತೊನ್ವೆ. ಅಂಚನೆ ಒಂಜಿ ನೀರುಳ್ಳಿ, ಒಂಜಿ ಮೂಜಿ ಕಾಯಿ ಮುಂಚಿ, ಒಂತೆ ಕೊತ್ತಂಬರಿ ಸೊಪ್ಪುನ್ಲ ಕಟ್ ಮಲ್ತುದು ದೀತೆ. ಇಂಚಿಡ್ ಮಿಕ್ಸಿ ಜಾರ್ಗ್ ಬೋಲೆನ್ ಪಾಡೊಂದೆ, ಪೆಲತರಿ ಪನ್ಪತೆ ಅವೆನ್ ಪಾಡೊಂದೆ ಚೂಲಿ ಗೆತ್ತುದು. ಮತ್ತೆ ಗ್ರೈಂಡ್ ಮಲ್ತಾಂಡು ಒಂಚೂರು ಗಟ್ಟಿದ ಲೆಕ್ಕ ತೋಜುಂಡು, ಚೂರು ನೀರು ಪಾಡೊಡು ನೆಕ್. ನೀರು ಪಾಡ್ದು ಗ್ರೈಂಡ್ ಮಲ್ತುದು ದೀಯೆನ್. ರಡ್ಡ್ ಬಟಾಟೆ ಗೆತ್ತೊಂದೆತ್ತೆ, ಅವೆನ್ ಒಂಚೂರು ಗ್ರೇಟ್ ಮಲ್ಪುಗ. ಇದು ಚಿನ್ನ ಸ್ಮ್ಯಾಶ್ ಮಲ್ತುಂಡಲ ಆಪುಂಡು. ನಿಕಲೆ ಎಂಚ ಸುಲಭ ಆಪುಂಡು ಅಂಚ ಮಲ್ತೊನ್ಲೆ. ಅವೆನ್ನ ಪಾಡ್ದು ಗೆತ್ತೊಂಡೆನ್. ಒಂಜಿ ತೋಪುಡು ಒಂಜಿ ಪುಂಡಿದಾತ್ ಬಜಿಲ್ ಗೆತ್ತೊಂದೆ. ಒಂಚೂರು ನೀರು ಪಾಡ್ದಿತ್ತೆ, ಅವೆನ್ ಪುಂಟುದು ನೀರು ಗೆತ್ತುದು ನೆಕ್ ಪಾಡ್ವೆ. ಬಜಿಲ್ ಬೊಕ ಬಟಾಟೆ ಪಾಡೊಂತೆ ಅವು ಓಲ ಎಣ್ಣೆಡ್ ಫ್ರೈ ಮಲ್ತ್ರೆ ಮಸ್ತ್ ಟೇಸ್ಟ್ ಆಪುಂಡು. ಅವೆನ್ನ ಪಾಡೊಂಡೆ. ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ಉಂಡತೆ ಅವೆನ್ ಪಾಡೊಂದುಲ್ಲೆ. ಮಸ್ತ್ ರುಚಿ ಆಪುಂಡು ಉಂದು ಬೋಲೆದ ವಡೆ. ನಿಕುಲು ಟ್ರೈ ಮಲ್ತುದು ತೂಲೆ. ಇತ್ತೆ ಕಾಯಿ ಮುಂಚಿ ಪಾಡೊಂದೆ. ಆಂಡಲ ಒಂಚೂರು ಖಾರ ಬೋಡು ಪಂದ್ ಒಂಜಿ ಒಂಜಿ ಸ್ಪೂನ್ ದಾತ್ ಖಾರದ ಮುಂಚಿದ ಪೊಡಿಲ ಪಾಡೊಂಡೆನ್. ಅಂಚನೆ ಚೂರು ಮಂಜೋಲ್ ಪಾಡೊಂದುಲ್ಲೆ. ಚೂರು ಲೆಮನ್ ಜ್ಯೂಸ್, ಐತ ಬದಲ್ಗ್ ಆಮ್ಚೂರು ಪೌಡರ್ಲ ಪಾಡೊಲಿ. ನಿಕ್ಲೆ ಚೂರು ಪುಳಿ ನೀರ್ಲ ಪಾಡೊಲಿ. ಒಂಜಿ ವೇಳೆ ಲೆಮನ್ ಜ್ಯೂಸ್ ಇಜ್ಜಿಡ ರುಚಿಕ್ ಬೋಡಾಯಿನಾತ್ ಉಪ್ಪು, ಚೂರು ಜೀರಿಗೆ ಪಾಡೊಂದುಲ್ಲೆ. ಓಮ ಇಷ್ಟ ಆಂಡ ಓಮ ಪಾಡೊಲಿ. ಉಂದು ಪಂಡ ಒಂತೆ ಗ್ಯಾಸ್ ಇಪ್ಪುಂಡತೆ, ಐಕೋಸ್ಕರ ಜೀರಿಗೆ ಇಜ್ಜ ಓಮ ಇಜ್ಜಿಂಡ ಇಂಗ್ ಪಾಡೊನೊಡು ಆಪುಂಡು. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒವ್ವು ಆಂಡಲ ಒಂಜಿ ಪಾಡೊನ್ಲೆ ನೆಕ್. ಪೂರ ಪಾಡೊಂದು ಆಯಿ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಯಾನ್. ಮಿಕ್ಸ್ ಆದ್ ರೆಡಿ ಆಂಡ್. ಇತ್ತೆ ಯಾನ್ ಒಂಜಿ ಪ್ಲೇಟ್ ರವೆ ಗೆತೊಂದೆನ್. ರವೊಟ್ಟು ಡಿಪ್ ಮಲ್ತುದು ಯಾನ್ ನಿಕಲೆ ಶಾಲೋ ಫ್ರೈ ಮಲ್ಪೊಡ ಶಾಲೋ ಫ್ರೈ ಮಲ್ಪೊಲಿ, ಡೀಪ್ ಫ್ರೈ ಬೋಡಂಡ ಡೀಪ್ ಫ್ರೈ ಮಲ್ಪೊಲಿ. ಯಾನ್ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ. ಒವು ಶೇಪ್ ಬೋಡು ಅವು ಶೇಪ್ ಕೊರೊನ್ನೆ. ರೆಡಿ ಮಲ್ತಿನ ಹಿಟ್ಟು ಒಂತೆ ನೀರು ಆಂಡಂದಾಂಡ ನೆಕ್ ಬಜಿಲ್ ಒಂತೆ ಪಾಡೊನೊಲಿ. ಮಸ್ತ್ ಸಾಫ್ಟ್ ಆಂಡ. ಇತ್ತೆ ಉಂದೆನ್ ಸರಿ ಶೇಪ್ ಕೊರ್ಪೆ ಯಾನ್. ಯಾನ್ ರವೊಟ್ಟು ಡಿಪ್ ಮಲ್ತುದು ಒಂತೆ ಒಂಜಿ ಪ್ಲೇಟಿಗ್ ಪಾಡ್ ದೀಪೆ. ದಾಯೆ ಪಂಡ ಉಂದೊಂಚೂರು ನೀರ್ದ ಪಸೆ ಇತ್ತುಂಡ ರವೆ ಒಯ್ತೊನುಂಡು. ಲಾಯ್ಕ್ ಅದು ಎಣ್ಣೆ ಒಯ್ತೊನುಜಿ ಅದಗ ಲಾಯ್ಕ್ ಅದು ಫ್ರೈ ಆಪುಂಡು. ಒಂಚೂರು ಕೈಕ್ ಅಂಟುಂಡತೆ, ಐಕೋಸ್ಕರ ಯಾನ್ ಪನ್ನೆ. ಯಾನ್ದಲ ಬೊಕ್ಕ ಕೂಡ ಆ್ಯಡ್ ಮಲ್ತಿಜಿ. ಪಂಡ ರವಟ್ ಡಿಪ್ ಮಲ್ತುದು ಒಂಜಿ ಪ್ಲೇಟ್ ದೀಪ ಒಂತೆ ಪೊರ್ತು ಅದ ಕರೆಕ್ಟ್ ಆಪುಂಡು ಪಂದ್. ಅಂಚನೆ ಪ್ಲೇಟ್ ಪೂರ ಪಾಡ್ದು ದೀವೊಂಡೆ. ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ಲ ದೀತೇನ್. ಎಣ್ಣೆ ಮಾತ್ರ ಸರಿ ಕರೆಕ್ಟ್ ಬೆಚ್ಚ ಆಯಿನೆಡ್ ಬೊಕ್ಕ ಪಾಡ್ಲವೆ. ದಾಯೆ ಪಂಡ ಎಣ್ಣೆ ಬೆಚ್ಚಾವಂದೆ ನಿಗುಲು ಉಂದು ಪಿನಿ ಪಾಡಿಯರಂದಾಂಡ ಇಡೀ ಎಣ್ಣೆ ಕೊಡಿಗಡೆ ಆಪುಂಡು ಕಾಯುಜಿ ಸರಿಟ್ ಬುಡ್ಪುಂಡು ಅವು ಪೂರ ಐಕೋಸ್ಕರ ಪನ್ನೆ. ಇತ್ತೆ ಸರಿ ಬೆಚ್ಚಾತನ ಎಣ್ಣೆ ಐಡ್ ಬೊಕ್ಕ ಯಾನ್ ಉಂದೆನ್ ಪಾಡೊಂದುಲ್ಲೆ. ನಿಕಲ್ನೆತ್ತ ಇಟ್ಟು ರೆಡಿ ಆಪುಂಡತ್ತೆ, ಬ್ಯಾಟರ್ ರೆಡಿ ಆಪುಂಡತ್ತೆ. ಉಂದು ಪೂರ ಬೋಲೆ ಬಟಾಟೆ ಬಜ್ಜಿಲು ಪೂರ ಪಾಡ್ದಿನ ಅವು ಮಿಕ್ಸ್ನ್ ಫ್ರಿಜ್ ದೀತ್ ನೆಕ್ಸ್ಟ್ ಡೇ ಲ ನಿಕ್ಲೆ ವಡೆ ಮಲ್ಪರೆ ಇತ್ತುಂಡ ಯೂಸ್ ಮಲ್ಪೊಲಿ. ಅದಗದಗನೆ ಮಲ್ಪೊಡು ಪಂದ್ ದಾಲ ದಾಲ ಹಾಲಾಪುಜಿ, ಪಿದಯಿ ದೀಯೆರ್ಡ ಹಾಲಾಪುಂಡು. ಫ್ರಿಜ್ ದೀವೊಲಿ, ಎದಗ ಬರ್ಸ ಬನ್ನಗ ಇಷ್ಟ ಆಪುಂಡು ತಿನ್ರೆಗ್, ಅದ ಮಲ್ಪೊಲಿ. ಒಂಜಿ ರಡ್ಡ್ ದಿನ ದಿಂಡ ದಾಲ ಆಪುಜವು ಮಾತ್ರ. ಪಿದಯಿ ದೀಯೆರ್ಡ ಹಾಲಾವು, ಇಜ್ಜಿಂಡ ಉಂದು ಎದ ಇಷ್ಟ ಆಪುಂಡು ಅದ ಮಲ್ತ್ ತಿನೊಲಿ. ಒಂಜಿ ಸೈಡ್ ಕಾಯ್ದುಂಡು, ಒಂಜಿ ಸೈಡ್ ಕಾಯ್ದು ಸರಿ ಕಾಯಿನೆಡ್ ಬೊಕ್ಕ ಟರ್ನ್ ಮಲ್ತ್ ಪಾಡ್ಲೆ. ಎನಕ್ ಕುಡ ಕುಡ ದಾಯೆ ಪನ್ಪಿನ ಪಂಡ ಉಂದು ಎಣ್ಣೆಡ್ ಸರಿ ಕಾಯ್ದಿತ್ತು ಚಂದಾಂಡ ಎಣ್ಣೆಡ್ದು ಬುಡ್ಪುಂಡವು. I flame ಇಪ್ಪುಂಡು ತುಲೆ, ಅದಗನೆ ಉಂದು ಪಾಡ್ಲೆ. ಅಡ್ ಬೊಕ್ಕ ರಡ್ಡ್ ಸೈಡ್ಲ ಒಂತೆ ಕಾಯ್ದಾಯ್ ಬೊಕ್ಕ ಮೀಡಿಯಂ ಫ್ಲೇಮ್ಡ್ ಉಂದೆನ್ ಫ್ರೈ ಮಲ್ದಿತ್ತೊನ್ನೆ. ಯಾನ್ ಫಸ್ಟ್ ಟೈಮ್ ಪಾಡ್ನೆತೆ, ಅಂಚಾದ್ ಉಂದು ಆತ್ ಕಲರ್ ಬರ್ಪುಜಿ, ಒಂತೆ ಲೈಟ್ ಕಲರ್ಡ್ ಇಪ್ಪುಂಡು. ಬೊಕ್ಕ ಬೊಕ್ಕ ಎಣ್ಣೆ ಕಾಯ್ದಿಪ್ಪುಂಡು, ಐಟ್ ಬೊಕ್ಕ ಉಂದೆತ ಕಲರ್ ಒಂತೆ ಚೇಂಜ್ ಆಪುಂಡು ವಡತ. ಕಾಯೊಂದು ಬತ್ತುಂಡು ಗೆಪ್ಪುವೆನ್ ಒರಿದಿನ ಎಣ್ಣೆ ಗೆಪ್ಪುವೆ ಪ್ಲೇಟಿಗ್. ಯಾನ್ ಇತ್ತೆ ಪೂರ ಮಲ್ತೊಂದಿಜ್ಜಿ, ಒಂತೆನೆ ಮಲ್ಪುವೆನ್. ಅಂಚ ಯಾನ್ ಏತ್ ಮಲ್ತೆ ಅವೆನ್ ನಿಕಲೆಗ್ ತೋಜಾವೊಂದುಲ್ಲೆ. ವಡ ಮಾತ್ರ ಸೂಪರ್ ಆಪುಂಡು, ಖಂಡಿತ ಟ್ರೈ ಮಲ್ತುದು ತೂಲೆ. ಉಂದೆತ ಟೇಸ್ಟ್ಲ ಆತೆ ಶೋಕ್ ಇಪ್ಪುಂಡು, ಬೊಕ ತೂವರೆಗ್ಲ ಮಸ್ತ್ ಶೋಕ್ ಉಂಡು ತೂಲೆ. ನೀರುಳ್ಳಿ ಪೂರ ಪಾಡ್ದ್ ಅಂಚ ರುಚಿ ಆದಿಪ್ಪುಂಡು. ಒರ ಖಂಡಿತ ಟ್ರೈ ಮಲ್ತುಲೆ. ಇತ್ತೆ ಬೋಲೆ ಮಸ್ತ್ ತಿಕ್ಕುಂಡು, ಅಂಗಡಿಡ್ಲ ತಿಕ್ಕುಂಡು ಇಲ್ಲಡ್ ದಾಂತಿನಕಲೆಗ್. ಅಂಚಾದ್ ಟೊಮೆಟೊ ಕೆಚಪ್ ದೊಟ್ಟು ಎಡ್ಡೆ ಆಪುಂಡು, ಗ್ರೀನ್ ಚಟ್ನಿ ದೊಟ್ಟು ಎಡ್ಡೆ ಆಪುಂಡು. ಖಂಡಿತ ಟ್ರೈ ಮಲ್ಪುಲೆ, ಬೊಕ ಎಂಚ ಪನ್ಲೆ ಎಂಕ್ ಕಮೆಂಟ್ ಮಲ್ಪನ್ಲೆ. ಆಂಡ ಉಂದು ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊರ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರುಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಐನತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನ ಎಂಡ್ ಮಲ್ಪುಗ ಪಂದುಲ್ಲೆ. ನಿಕ್ಲೆ ಕುಡೋರ ನೆನಪು ಮಲ್ಪುವೆನು, ಉಂದೆನ್ ಖಂಡಿತ ಟ್ರೈ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋನ ಇಡೆಗ್ ಎಂಡ್ ಮಲ್ಪುಗ. Okay, bye.